7 ತಿಂಗಳು ದುಂಬು ಬೆದ್ರದ ಪೇಪರ್ ರಾಜಣ್ಣನ ವಿಡಿಯೋ ಒಂಜಿ ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಪಾಡ್ದಿತ್ತ 25 ವರ್ಷ ದುಂಬು ದಪ್ಪಾಗಿ ಇರಗ ವಾರಮನೆ ಅದ ಇಂಕ ಇಲ್ಲಿ ಎಲ್ಲಿ ಅನ್ನಲ್ಲ ಮಲ್ಲಚ್ಚಿ ಮನಸ್ಸು ಮಲ್ಲ ಉಂಡತ್ತೆ ಆಚೆ ಇಂಕ ಕಟ್ಟೋಡು ಆಸಂಡ ಕಟ್ಟಾರೆ ಅವೇ ಅಪಗದ ರಾಜಣ್ಣನ ಇಲ್ಲ ನಿಕ್ಕಳು ಮಾತೆಲ್ಲ ತೂದಿತ್ತಾರೆ ಆಂಡ ಇತ್ತೆ ಬೆದ್ರದ ಪೇಪರ್ ರಾಜಣ್ಣಗೆ ಪೊಸಾತ್ ಇಲ್ಲ ಆತಂದ್ರೆ ರಾಜಾಶ್ರಯ ಪನ್ಪಿನ ಚಿತ್ತನ ಪುದರ್ದ ಡೀಟಿ ಎಂಚ ಮನಸ್ಸಲ್ಲ ನಮ್ ಈ ರಾಜಣ್ಣಗೆ ಇಲ್ಲಿ ಕಟ್ಟದ ಕೊರಡು ಬಂದು ರಾಜಣ್ಣ ಪನ್ಪಿನ ದುಂಬು ಪಾತ್ರ ದುಂಬು ಯಾನ್ ನಿಖಿಲ ಸೊಲ್ಮೇಲೆ ಸಂದ ತಾಪಂಡ ಪ್ರತಿವರೇಂಡ ಪನ್ಪು ನೀತಿ ಅವು ಮಾತಾ ಕಡೆಟು ಪ್ರಚಾರ ಆತಂದ್ರೆ ಆಂಡಲ್ಲಿ ಎದುರು ಏರಿದ ಬೈಜರನ್ ಅವು ದೇವರನ್ನ ಅನುಗ್ರಹ ಅದಾಪಂಡ ಫಸ್ಟ್ ಇಲ್ಲೇ ಅನ್ ಕಟ್ಟದ ಗೊತ್ತೇನು ದೈವ ದೇವರಿಗೆ ದಾಪಂಡ ಯಾನ್ ಕ್ರಿಶ್ಚಿಯನ್ ಆ ದೈವ ದೇವರನ ಬಗ್ಗೆ ಎಂಕ್ ದಾಲ ಗೊತ್ತಿದ್ದೀಜಿ ಮೂಜೇ ತಿಂಗಲ್ದವಲ್ಲ ಅಡಿಬೂರ್ದನ ದೈವ ದೇವರೇನು ಲಕ್ಕಾದು ಕುರ್ದು ಮರಟಿತ್ತಿನ ದೈವಲೇನು ಜಾಲದ ಕಾಣಾಗುತ್ತದೆ ಆಜಿ ದೈವಲೇತಿನ ಒಂಜಿ ರಡ್ಡ ತಾವು ಪರವೇರ್ನು ಪಂಜೂರ್ಲಿ ಗುಳಿಗೆ ಮಂತ್ರ ದೇವತೆ ಚಾಮುಂಡಿ ಪ್ರತಿ ಒಂಜಿ ದೈವಲ ಇಟ್ಟಿತ್ತು ಯಾನ್ ಖಾಲಿ ಒಂಜಿ ಇಲ್ಲಿ ಕಟ್ಟದ ಕೊರ್ಪನ್ ಪಂದಿತ್ತೆ ಉಲೈ ಪೋನಾಗ ಆಯ್ತ ಕಥೆನೇ ಬೇತೆ ಆಂಡ ಅವೇ ದೈವ ದೇವರು ವರ್ಷದ ಉಲೈ ಒರಂಬ ಇಲ್ಲಿ ಯಾನ್ ಕಟ್ಟಿ ಒಂದು ಆ ದೈವಲೇನೇ ಆಶೀರ್ವಾದ ಪನೋಡು ದಾಪಂಡ ಯಾನ್ ಕ್ರಿಶ್ಚಿಯನ್ ಎಂಕ ಹಿಂದೂ ಧರ್ಮದ ದಾಲ ಗೊತ್ತಿದ್ದು ಒಂಜು ವೇಳೆ ಯಾನ ಇಲ್ಲ ಉದ್ದೇಶ ಹೋಗಲ್ಲ ದೀದು ಓದಿತ್ತಿಂಡ ನಿಕ್ಲು ಪನ್ಲೆ ರೋಮ ಸರ್ತ ದೈವಲ್ ಮುಟ್ಟ ಬರ್ರಿ ಬಿಡ್ತು ಯಾನ್ ಐಡ್ದಿಲ್ಲ ಉರಿಪಾಯಿನ ಬಂಡ ಕಾಸು ಎಲ್ಲ ಕೊರ್ಪುಜೆ ಯಾನೇ ಬೆಂತೆ ಸರ್ 4 ತಿಂಗಳು ಏತು ಬೆಂತೆ ಬಂದು ಹೊರವರ ಯಾನ್ ಇಂಜೆಕ್ಷನ್ ದೆತ್ತೊಂದು ಯಾನ್ ಜೈದೆ ದಾಪಂಡ ಬೆರಿಬೇನೆ ಹಾಕೊಂಡು ಅವೇ ರಾತ್ರಿ 2 ಗಂಟೆ ಫೋನ್ ಬಂದಾಗ ಏರಾವ್ರಿಗೆ ತೀರ್ದೇರ ಬಂದಾಗ ಅಥವಾ ಏರಾವ್ರಿ ಎಮರ್ಜೆನ್ಸಿ ಉಂಡ ಅಂತ ಬಂದಾಗ ಉಡಾಯಿಕೆ ಲಕ್ಕದ ಬೋರ್ಡು ಯಾನು ಎರಡಲ್ಲ ಬಂದರೆ ಪೋಪುಜಿ ಯಾನು ಸೋಷಿಯಲ್ ಮೀಡಿಯಾಗಲ ಪೋಪುಜಿದ್ದಾರೆ ದೇವರ ಮೆಚ್ಚುನ ಬೇಲೆಗೆ ನಮ್ಮ ಪ್ರಚಾರ ಅದ